ತುಳುನಾಡ ಬಂದುಲೆ ಮಾತೆರೆಗ್ಲ ಸೊಲ್ಮೆಲು. ನಿಕಲ್ನ ಮೋಕೆದ ಭಾನುಮತಿ ಶೆಟ್ಟಿ. ತೂಲೆ ಅಂದ್ ಬಾನುನ ಅಟಿಲ್, ಬಾನುನ ಕಥೆ, ಬಾನುನ ಪದ ಪೂರ ಮಲ್ತೊಂದು ಒಂಜಿ ವರ್ಷ ಆಂಡ್. ಆಯ್ತ ಸಂಭ್ರಮಡು ಯಾನ್ ಕೋಡೆ ಒಂದಿಟ್ಟು ಫೇಸ್ಬುಕ್ ಪಂಡ ಮೋನೆದ ಪುಸ್ತಕಡು ಪಾತೆರಿಯೆ. ಅಂಚೆನೆ ಇನಿ ಜರ್ಮನಿದ ದೋಸ್ತಿ 36 ವರ್ಷೊಡ್ದುಂಚಿ ಎಂಕುಲು ಒಟ್ಟುಗೆ ಮೋಕೆಡು ಉಲ್ಲ. ಅಕ್ಕಲ್ನ ಇಲ್ಲಗ್ ಪೋತಿನಿ ತೋಜಾವೆ ಬಲೆ. ಉಂದೆಟ್ ಯಾನ್ ಕೆಲವು ಒಂಜಿ ರಡ್ಡ್ ಇಂಗ್ಲಿಷ್ ಶಬ್ದಲ ಉಂಡು, ಬೊಕ ಪಂಜಾಬಿಲ ಉಂಡು, ಹಿಂದಿಲ ಉಂಡು. ಕ್ಷಮಿಸಾಲೆ, ಕ್ಷಮಿಸಾಲೆ. ತೂಲೆ, ಈಗಲಿಗೆ ಒಂಜಿ ಜನನ್ ತೋಜಾವೆ. ಯಾನ್ 36 ವರ್ಷಡ್ದು ಇಂಚಿ ಇಡೆ ಬೈದೆ. ಎನ್ನರ್ದು ದುಂಬು ಮೇರು ಬೈದೇರು. ಮೇರು ಪಂಜಾಬ್ದ ಎನ್ನ ದೋಸ್ತಿ. ತೂಲೆ, ಉಂದೆನ್ನ ದೋಸ್ತಿ. ಹಾ, ಇತ್ತೆ ಸರಿ ತೋಜಾವೆ. ये ತುಲೆ. धनिया है. ಆರ್ನ ಒಂದೇ ಗಾರ್ಡನ್ ಮಲ್ಪ. मिर्ची ना ये. ಹಾ, ಹಿಂದಿಟ್ಟು ಬನ್ಲೆ ಪಂಜಾಬಿಡ್. ಹಾ, ತುಲೆ, ಒಂದು ಸುರಿನಾಮಿ ಒಂದು ये है. ಮುಂಚಿ ಮುಂಚಿ ಹ್ಮ್. हाँ. ಒಂದು ಬೇತೆ ದೀರ್ಸಲೆ ಮುಂಚಿ ಬೇತೆ ಬೇತೆ ನಮೂನೆದ ಉಂಡು. ಅಕಲ್ನ ಗಾರ್ಡ್ ಒಂದುಂಡು, ತೋಟ ಉಂಡು, ಕೈ ತೋಟದ ಲೆಕ್ಕ. ತುಲೆ. ये ब्लैक वाला. ಹಾ ಹಾ. मेथे है. ಪನ್ಲೆ ಪನ್ಲೆ. मेथे है. ये मेथी है ना? हाँ हाँ हाँ. और ये देखो आगे. ಚಲ್, ಅಕಲ್ನ ಪುಲ್ಲಿ. ತುಲೆ, ಒಂದು ಪುಲ್ಲಿ. ಯುವರಾಜ್. ये देखो. ತುಲೆ. ಹಾ, ಒಂದು ಎಂಜಿನ ಅನ್ಪಿರತ್ತ ಬದನೆ. ತುಲೆ ತುಲೆ, ಮುಲ್ಪದ ಬದನೆ. Oh, grapes. Huh? ಹಾ, ಪೊರ್ಲುಂಡು. ಹಾ, ಯಾನ್ಲ ಪತ್ತ ಮೋಪೆ ಒಂತೆ. ये देखो, ये मैं ये रूपी ने लगाया ना ब्राजीलिकुम. ये क्या है? ब्राजीलिकुम. हाँ, बजिलिकुम है ना? ये ये मेथी है मेथे ना? है ये, फिर वो हाँ, पुदीना. तुले, पुदीना. पुदीना ना. ये क्या है? ये है हाँ. ये शिमला मिर्च है मेरे ख्याल में. ಶಿಮ್ಲಾ. हाँ, शिमला मिर्ची है. ಬತ್ತಿ ಬಕ್ಕ ಗೊತ್ತಾಪುಂಡು. ಒಂತಲೆ ಒಂತಲೆ ಎಂಗುಲು. ತೂಲೆ, ಎಂಗುಲು ಎಂಚ ರಡ್ಡ್ ಪರಬೇರು. ತೂಲೆ, ಮೂಲ ಜರ್ಮನಿ ಪರಬೇರು ಆತಿನಿ ಎಂಕುಲು. ಏ ಮೇರು ಏತು ಸಫರ್ ಐತರ್ ಗೊತ್ತುಂಡೆ. ये बहुत जैसे पतली थी, ये इतना पतली थी, इतना पतली थी, मतलब इतनी मोटी हो गई अब. अब इतना मोटी हो गई. जब मैं आई थी, ಯಾನ್ ಬತ್ತುಪ್ಪುನಾಗ ಮುಲ್ಪ ಎಂಗುಲು ಪ್ರತಿ ಶನಿವಾರ ಮೊಗಲ ಇಲ್ಲಡೆ ಪೋಪುನಿ ಅಂದಂದು. ತುಲೆ, ಇತ್ತೆ ಆ ಮೋಕೆ ಮಲ್ಪೇರು, ಓಕೆ ಮಲ್ಪೇರು, ಮಸ್ತ್ ಓಕೆ ಅಂದ್. ತುಲೆ, ಮುಲ್ಪ ತೋಜಾಗ ಹ್ಞೂ ಎನ್ ತೋಜಾವೆ. ಒಂದು ಅಕಲ್ನ ಲಾನ್. ಅಲ್ಪ ಒಂಜಿ ಅಂಚಿ ಹಿಡ್ದು ಇಲ್ಲುಂಡು. ತುಲೆ, ಅದನ್ನ ಪುಲ್ಲಿ. ಮೈ ತುಳು ಮೇ ಬೋಲು. हाँ हाँ. कोई बात बोलो. नहीं. बोलो, कोई बात. ಒಂದು ಅಂಚಿದ ಅಂಚಿದ ಬರಿತ ಇಲ್ಲ. ಒಂದು ಆರೆ ಗೊತ್ತುಂಡತೆ. ಒಂದು ಕೌನ್ ಬನೇಗ ಕರೋಡ್ಪತಿದ ಎಂಗಲ್ಲ ಎನ್ನ ಅಮಿತಾಬ್ ಬಚ್ಚನ್. ಒಂದು ಆರೆನ ಮರ್ಮಯಿ ಹಂಚ. युवराज, आजा इधर, हम खेलेंगे. आजा आजा आजा. ಬಲ ಬಲ ಬಲ, ಇಡೆ ಬಲ, ಇಡೆ ಬಲ. ಯಾನ್ಲ ಇಲ್ಲ ತುಕ್ಕ. ಬಲ ಬಲ, ಉಂಟು ಉಂಟು, ಬಲ. ಹಾಂ ಹಾಂ. नानी है, कैसी है? ಆ? तेरी माँ ना इतनी सी थी. ಯಾನು ಮೂಲು ಬನ್ನಾಗ ಅದಾಗ ಅಲ್ಲ ಅಮ್ಮ ಒಳ್ಳೆರತ್ತ ಅದೇ ಮಲ್ಲ ಅಂದು ಮಸ್ತ್ ಎಂಕವೇ. ಯಾನು ಎಣ್ಣೆ ಒಂಜಿ ಅಕಲ ಇಲ್ಲ ಬತ್ತಿ ಇನಿ ಬೈದ ಎಂಕುಲು. ಇನಿ ಶನಿವಾರ ಅಂಚ ಇಂಚ ಅಕಲೇನು ತೂದು ಬೋಕ ಬಂದು ಅಂದು. ತುಲೆ, ಒಂದು ಅಕಲ್ನ ಇಲ್ಲ. ಮುಕುಲು ಪಂಜಾಬ್ದಕುಲು. ಒಂದು ಮೇರು ಮುಲ್ತ ಮುಲ್ತ ಮುಲ್ಪದಕಲಿಗ್ ಫುಟ್ಬಾಲ್ ಬಣ್ಣ ಆಂಡತೆ ಜೀವ. ಹಾಂ, ಅಕಲ್ನ ಮರ್ಮೈಲ ಪಂಜಾಬ್ದಾರೆ ಅಂದ್. ಮಸ್ತ್ ಎಡ್ಡೆ ಸಂಸ್ಕಾರದಕುಲು ಅಂದ್. ಎಂಕುಲು ಪಂಡ ಮಸ್ತ್ ಓಕೆ. ಹಾಂ. ಯಾನೊಂಜಿ ತೋಜಾಗ ಬಂದು ಅಕಲ್ನ ಇಲ್ಲೆಲ್ಲ ತೋಜಾವೆ ಯಾನು ಒಂದು ತುಲೆ ಅಕಲ್ನ ಗ್ಯಾರೇಜ್ ಅವೇ ತುಲೆ ಹಿಂಗೆ ಆಸೆ ಆಪುಂಡು ಏನು ಪಂಡ ನಮ್ಮ ಊರು ಡಿಂಚಿನೇತ ನನ್ನ ಹೊರ ತೋಜಾವೆ ಯಾನು ತುಲೆ ಒಂದು ತುಲೆ ಅಕುಲೇನ ಓಯ್ಯೋ ತಿತ್ತೂರು ವಡೆಗೆ ಒಂದಾತುಂಡು ತುಲೆ ನೀರಾಂಡವು ಕೈ ಏನಾಯ್ತು ಬಿತ್ತು ಕನ್ನರಿಲ್ಲ ಊರಿಗೂ ಒಂದು ಒಂದು ಅಕಲ್ನ ಗ್ಯಾರೇಜ್ ಅವೇ ತುಲೆ ಮೂಲ ಇಲ್ಲಿ ಈತಿಲ್ಲ ಜೋಕುಲು ಫುಟ್ಬಾಲ್ ಗೊಬ್ಬು ಮರ್ಲೆ ಜೋಕುಲೆ ಆಗ ಮೂಜಿ ವರ್ಷ ಆಂಡ್ ಹಾಂ ಅವೇ ಪಣ್ಯತ ಆಯನ ಅಮ್ಮ ಯಾನು ಮುಲ್ಪ ಬನ್ನಾಗ ಎಲ್ಲ ಇತ್ತೋಲು ಇತ್ತ ತೋಜಾವೆ ನಿಕ್ಲಿಗ ಅಲ್ಲೆಲ್ಲ अच्छा वो मोटी मोटी हो गई ना। मोटी तो बहुत हो गई। बाद में ले लेंगे। ಒಂದು ತುಲಿ ಹಂಚಿದ ಕಲ್ನ ಇಲ್ಲ ಅನ್ನಕ್ಲೆಗೆ ತೋಜ ಒಂಚೂರು ಮೆಲ್ಲ ತುಲೆ वो क्या है? हाँ वो एक मिनट। ತುಲೆ ಒಂದು ಮುಂಚಿ ತುಲೆ ಮಲ್ಲ ಮಲ್ಲ ಮುಂಚಿ ಹಾಂ ಮುಂದೆ ಒಂದು ತುಲೆ ಇಂಚೆ ಪ ಮಲ್ದೇರಕುಲು ಪಂಡ ಹಾಂ ಪಂಡ ಒಂದೆತ್ತ ಗ್ಲಾಸ್ದ ಇಲ್ಲ ಗ್ಲಾಸ್ ಹೌಸ್ ಪನ್ಪೆರತ ಅಂಚ ಒಲ್ಲಡು कितना अच्छे है ना। ಅತ್ತಿ ಲಾಯ್ಕ್ ಆತುಂಡು ಹಾಂ ತುಲೆ ಅವಲೊಂಜಿ ಮುಂಚಿ ತುಲೆ ಹಾಂ मेरी एक सहेली है ना उधर, वो उसका वो जो मेरी है वो उसका गार्डन है, वो मैं कल जाना था तो कह दिया उसने ಮುಲ್ಪ ತುಲೆ ನಂಚಿದ ಇಲ್ಲ। नेक्स्ट ईयर मैं लगाऊंगी। हाँ लगाना आती है। ಖುಷಿ ಆಪುಂಡು ತೂವರೆ ಎಂಕ್ ಈ ಪಚ್ಚೆ ಪಚ್ಚೆ ಪೂರ ಮಸ್ತ್ ಖುಷಿ ತುಲೆ ಮುಲ್ಪ ತುಲೆ हाँ कौन सा? वही उतना ही लगा। हाँ अच्छा एक इतना ही बहुत है, थोड़ा शौक होता है फिर बाहर हाँ। निकल के देखते हैं इस साल। ಒಂದು ಹಿಂಗೆ ಎನ್ನ ಪಂಜಾಬಿ ಫ್ರೆಂಡಿ ಹಿಂಗೆಲ್ಲ पंजाबी। आज वो खुश है, ಆಗ ಬಸ್ ಖುಷಿ ಎಂಕುಲು ಬೈದಾತ ಅಂಚ ತುಲಿ ಎಂಗುಲು ಬತ್ತಂಡ ಹೆಚ್ಚಾದ ಬೈಯಗ ಬೈಯದಾಗ ಬರ್ಪುನಿ ಅಂಚ ನಿಗಲಿಗೆ ತುರೆ ತೋಜಾವೆ ತುಲೆ ಇಂದರ್ಜಿತ್ನ ತುರೆ ತುಲೆ ಕದ್ದು ಕದ್ದು ಹಾಂ एक मिनट तुले तुलसी दा हाँ तुलसी मैं तुलसी तेरे आंगन की हाँ चलो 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 तुले हाँ जोकली को खुशी अदा हाँ उसको खुशी आती है। आजा आजा जल्दी आजा युवी जल्दी आजा। ये क्या है? ये ये पानी देने के लिए पानी ಒಂದು ನೀರು ಕೊರ್ರೆಗೆ ಹಾಂ ತುಲೆ ಬೊಕ ಮುಲ್ಪ ಒಂಜಿ ಉಂದುಂಡು ಅವೇನ ತೋಜಾವು ನಿಕ್ಲೆಗ್ ಇಲ್ಲ ನಿರ್ಮಲ ಮಲ್ಪುಂಡು ತನ್ನತಿಗೆ ಮಲ್ಪುಂಡು ಅವು ಅವೇನ ತೋಜಾವೆ. मैं नानी या ये नानी कौन है? मैं हाँ हाँ चल चल। ಅಜ್ಜಿ ಅಜ್ಜಿನ ನಲ್ಪವನುಲ್ಲೆ. ಆ चल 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 मेरे साथी, ओ मेरे हाथी, चल चल रे चल कटारा खींच के. ನಮ್ಮ ಅಕಲ್ನಪುರ ಏತೊಂಜಿ ಬದ್ದಲುಂಡು ಅಂಡಲ ಮೋಕೆ ತುಲೆ ಓಲ್ ಕಡಿಮೆ ಆಪುಜಿ ಓಲ್ ಪೊಂಡಲ ಮನುಷ್ಯ ಮನುಷ್ಯನೇ. ಹಾಂ, ಗುಸ್ಸೆ. ಯುವಿ की करता? तुसी की करता? हाँ, मैं भागो आपके साथ? हाँ, मैं बहुत भागती हूँ. हाँ, चल. हाँ, ಆಲ್ ಯಾನ್ ಬನ್ನಾಗ ಅತೇ ಎಲ್ಲೇ ಇತ್ತಲ್. ಹಾಂ ಹಾಂ, ಪ್ಯಾಮ್ ಪ್ಯಾಮ್ ಒಂದು ಅಲ್ಲ ಮಗೆ ತುಲೆ. ಹಾಂ, ಪ್ಯಾಮ್ ಪ್ಯಾಮಿಂದರ್. ಹಾಂ. च मामा का नाम क्या है? हाँ, मामा का नाम क्या है? आले पर एन्न ब्लॉग तुपल तुळु ब्लॉग आल पनपुनी आंटी एक बार हिंदी में करो, एक बार हिंदी में करो. एन्न पूरा ब्लॉग तुಪ್ಪದಾल ಅಂದ ಅರ್ಥ ಆಯ್ಜಿಡ್ಲ ತುಪ್ಪೆ ಅವೇ. वो उसमें होता है, क्या बोलते हैं उसको, पीडीएफ फाइल बनाना पड़ता है. ಏನಕಲ್ನ ಕಿಚನ್ ತೋಜಾವೆ, ಕಿಚನ್ ದಿಕ್ಕಾವನ ಅಕಡೆ ಕೇಣುಡತ ಒಂದು ನಮ್ಮ ಬುದ್ಧಿ. अभी आप कर रहे हो ना, आप अपने ಅಕಲ್ನ ಇಲ್ಲಡು तो वो बोले आपको इसका ಅಕಲು ಪಂಜಾಬ್ಡ್ದು. तो उसमें क्या हाँ। करना है? तुले। आपको वो फोटो होता है, ಅಂದ उसको फोटो को ಅಕಲ್ನ स्क्रीनशॉट लेना है उसका. ವಡ ಬಂಡ स्क्रीनशॉट लेके ಟೆಲಿವಿಷನ್. उसको एडिट करना. ఒక ನಿಕಲೆ ಕೊಂಚ ಜನನ್ ತೋಜಾವೆ. ಅಕಲ ಪುದರ್ ದೀತೆರ್ ಅಕಲು ರಾಮು ಬಂದು ಒಂದು ತುಲೆ ರಾಮು ರಾಮು ಕಾಕ ಅಕಲ್ನ ಒಂದು ತುಲೆ. ये बोलते हैं ಒಂದು ಅವೇನು ಚಾರ್ಜ್ ಮಾಡ್ತಾ ದೀತೆರ್ ಅವು ಇಡೀ ಇಲ್ಲ ಇಡೀ ಇಲ್ಲ ತಿರುಗು ನಮ್ಮ ನಕ್ಷ ಒಂದು ಅಂಚಿನ ದುಂಬು ತೇರಂಟೆ ಪನ್ಪೆರತ ಅಂಚೆನೆ ಅವು ತಿರ್ಗೊಂದು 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 ಪುಂಡು ಪೂರ ಇಲ್ಲ ನಿರ್ಮಲ ಮಲ್ತದು ಒಚ್ಚಿದು ಗಟ್ಟಿದು ಪೂರ ಆಪುಂಡು ಐಟ್. ಹಾಂ, ತುಲೆ ಆಯ್ತಾ ಚಾರ್ಜ್ ಲೈಟ್ ಪೂರ ಒಂದು ಪಂಡ ಇಲೆಕ್ಟ್ರಾನಿಕ್ ಒಂದು ಪೂರ ಆಯ್ತಾ ಪುದರ್ ಡಿ ಬೋಟ್ ಪಂಡದು. ಹಾಂ, ಅವೇನು ಚಾರ್ಜ್ ದೀಪೆರ್ ಲೈಟ್. ಹಾಂ, ಒಂದು ಎಂಕಲ್ನ ರಡ್ಡು ದೋಸ್ತಿಲು ಅಂದ್ ಪಿಂದರ್ ಭೂಪಿಂದರ್ ಸಿಂಗ್ ಬೊಕ್ಕ ಇಂದರ್ಜಿತ್ ಕೌರ್. ಹಾಂ, ಉಂದೆನ್ನ ಕಂಡನ ಸುರೂತ ದೋಸ್ತಿ ಅಂದ್ ತೊಜಾಗ ಪಂದಿಕ್ಲೆ. ಅಗಲ್ನ ಒಂದು ಡೈನಿಂಗ್ ಟೇಬಲ್ ಪಂಡ ಅಗಲ್ ದುಂಬು ಬೇತೆ ಕಡೆ ಇಟ್ಟಿರ್ತಾರೆ. ಒಂಜಿ 10 ವರ್ಷ ಅಂಡ ಅಕಲ್ನ ಇಲ್ಲಗೆ ತೊಂದು ತೊಲೆ ಬಾರಿ ಶೋಕುದ ಎಲ್ಲ ಜಾಗೆಲ್ಲ ಮಸ್ತ್ ಪೊರ್ಲು. ಅಕಲೆ ಒಂಚೂರು ಚೂರು ತೋಜಾಗ ಒಂದು ತುಲೆ ಒಂದು ಅಕಲ್ನ ಮಾಳಿಗೆಗೆ ಪೋಪಿನ ತಕ ದಿಕ್ಕಾವ್ ದಿಕ್ಕಾವ್ ದಿಕ್ಕಾವ್. ಹಾಂ ಹಾಂ, ತೋಜಾವ್ ನಿಕ್ಕೇನು ತುಳು ಕಲ್ಪವೆ ಇಲ್ಲ ತುಳು ತುಲೆ. ಒಂದು ಕಿಚನ್ ಇಂಚ ತೋಜಾವೆ ಒಂದು ಕಿಚನ್ ಅಕಲ್ನ ಇತ್ತೆ ಪೂರ ನಮ್ಮ ಊರುಡ್ಲ ಇಂಚ ತಿಕ್ಕೊಂಡಾತೆ ಅಕಲ್ ಪೊರ್ಲುಡು ದೀತೆರ್ ನಿರ್ಮಾಲಡು. ಪಕೋಡ ಮಲ್ತ ದೀತೆರ್ ಬೋಡ ನಿಕಲೆಗ್ ತೊಲೆ. ಒಂದು ಬ್ರೆಡ್ ಪಕೋಡ ಬೊಕ್ಕ ಒಂದು ನಮ್ಮ ನೀರುಳ್ಳಿ ಬಜ್ಜೆ ಅಕಲ್ಲ. ಹಾಂ, ಕಾಫಿ ದಾಕಲ್ಲ ಒಂದು ಪನ್ಪ ಏರ್ ಫ್ರೈಯರ್ ಪಂಡ ನಮ್ಮ ಇತ್ತೆ ಎಣ್ಣೆ ಒಡ್ಚಿ ಅವೇನು ನಮ್ಮ ಇಂಚಿನಲ್ಲಿ ಬೆಚ್ಚ ಮಲ್ಪರೆ ನಿಕ್ಲೆಗ್ ಇತ್ತಿನಕಲೆಗ್ ಗೊತ್ತುಂಡು, ಇಜ್ಜಂದಿನಕಲೆಗ್ ತೋಜ ಒಂದುಲ್ಲೆ. ಹಾಂ, ಒಂದು ಅಕಲ್ನ. ಹಾಂ, ಫ್ರಿಡ್ಜ್. ಅವು ಫ್ರೀಸರ್ ಪಂಡ ಒಂದು ಫ್ರಿಜ್ ತುಲೆ. ಒಂದು ಐಟೆ ನೀರ್ದ ಪೈಪ್ ಉಂಡು. ಒಂದು ಒಂದು ಪ್ಲಾಸ್ಟಿಕ್ ಮಲ್ಪ, ಒಂದು ಅಲ್ಯೂಮಿನಿಯಂ ಫೋಲಿ ಪಂಡ, ಒಂದು ಪೇಪರ್ ಮೂಜಿಲ ಒಂಜಿ ಇಟ್ಟು ಉಂಡು. ಒಂದು ತೋರ್ಯಾಕಲ ಕಣ್ಣನಿ ಮಲ್ಲ ಮಲ್ಲ ಬಂಜಿದಾರೆ ತೋಜವೆ. क्या है? हाँ, चल, मैं अभी उधर जाकर है ना आपको देखा करूँगी, ठीक है? हाँ, ठीक है युवराज। और पैम आ जाओ, पास आ जाओ। मोटी हो। आप करो। ये मेरी छोटी पैम है। हाँ, एल्ले एल्ले बाल, एल्ले बाल अनवन्नागा 1 साल की थी। नहीं, छोटी थी। छोटी है ना? हाँ, 1 साल में आने के बाद हुआ ना। हाँ हाँ हाँ, ಯಾನ್ ದಾಲ ಪಾಡ್ದಿಜ್ಜಿ ಮುಲ್ಪ, ಬೊಟ್ಟು ಪಾಡ್ದಿಜ್ಜಿ, ದಾಲ ಗಂಟೆಲ ಪಾಡ್ದಿಜ್ಜಿ, ಇಕಲು ಮಲ್ಪೊಡ್ಚಿ. ಹಾಂ ಹಾಂ हाँ हाँ। अभी तो मैं बुढ़ी हो गई। क्या बुड्ढी? बुढ़ी हो गया अभी तो मैं। ಇತ್ತೆ ಕುಡೊಂಜಿ ಆ ಬಂಜಿನಲ ಅಲ್ಲ ಅಂದಂದು ಅಲ್ಲಿ ಬಂಜಿನಲ ಎಂಗಲ ಮೋಕೆದ ವಾಲೆ. ಹಾ, ಎನ್ನ ಮಗಲು. Thank you. चल। Thank you नहीं, thank you मुझे करना। लड्डू किस खुशी में, युवराज? हाँ, कौन आ रहा है? कौन है? चले मेरे तुले। ये आपका कौन सा लैंग्वेज है? ये कौन सी है? कौन सी है? आप कौन सा लैंग्वेज बोली बोलते हैं? ये जैस कोई पंजाबी, पंजाबी। ए पंजाब के हीरो शेर, ए पंजाब के शेर, कैसे हो? हाँ, आपके नाना कहाँ हैं? हाँ, कामते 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 हैं। हाँ हाँ हाँ। नानी ने ड्रामा मार दिया प्यार नानी जी ने क्या। मैम देखो, ये देखो हमारी सरदारनी, छोटी सरदारनी। चल। गुडी। आपने मोबाइल और वो तो नहीं भूले, मोबाइल और चश्मा? मेरा नहीं, मेरा नहीं. ಯಾನಿಕಲಿಗೆ ಪೋನಗ ಒಂಚೂರು ಪಂಡ ತಾಜಿಡ್ ಪೋನಗ ತೋಜಾಗ ಉಂದೆತ್ತ ಈ ಊರ್ದ ಪುದರ್ ಬೆರ್ಗಿಶ್ ಗ್ಲಾಡ್ ಬಾಕ್ ಪಂಡ್ದ್. ಎಂಕಲ್ನ ಇಲ್ಲಡ್ದೊಂಜಿ ಅರ್ಧ ಗಂಟೆ ದೂರ ಉಂಡು. ಪಂಡ ಒಂಜ ಒಂದಿಟ್ಟು ಟ್ರೇ ರೈಲ್ಡ್ ಬರೋಡು, ಇಜಿಡ ಬಸ್ಡ್ ಬರೋಡು, ಇಜಿಡ ಕಾರ್ಡ್ ಬರೋಡು. ಅಂಚ ಎಂಕಲೆನಕುಲು ಇತ್ತೆ ಬುಡೊಂದುಲ್ಲೆರ್. ಅಂಚ ತೂಲೆ, ಉಂದೊಂಜಿ ಕೌಫ್ಲ್ಯಾಂಡ್ ಪಂಡ್ದ್ ಮಲ್ಲ ಅಂಗಡಿ, ಪಂಡ ಇಂಗ್ಲೀಷಿಡ್ ಮಾಲ್ ಪನ್ಪೆರತ ಅಂಚ. ಉಂದು ಮಲ್ಲ ಅಕಲ್ನ ಇಲ್ಲ ಕೈತಲೆ ಉಂಡು. ಉಂದು ಪೂರ ರಸ್ತೆ, ಕಾರ್ ತೋಲಿ ಮುಲ್ಪ. ಪಂಡ ಒಂಜಿ ಹೆಚ್ಚಾದ್ ಅಕಲ್ನಕಲ್ನ ಇಲ್ಲು ಉಪ್ಪುಂಡು ಮುಲ್ಪ. ಪಂಡ ಮಲ್ಲ ಉಂದು ಈ ಪಂಡ ಈ ರೈ ರೈ ಮೊಕುಲು ಉಪ್ಪುನಕುಲು, ಈ ಪೆತ್ತ ತಾಂಕುನಕುಲು ಅಕಲ್ನ ಇಲ್ಲಲು, ಪಂಡ ನಮ್ಮ ರೈತೆರ್ ಪಂಡ ಅಂಚ ಹಳ್ಳಿದ ಮೆಕ್ಡೊನಾಲ್ಡ್ಸ್ ತೂಲೆ ಅವೇ ಪೋವೊಂದುಲ್ಲ. ಪೊರ್ಲು ಪೊರ್ಲುದ ಇಲ್ಲುಲು, ದುಂಬುದ ಕಟ್ಟೋಣ. ಒಂಜಿ ಪನ್ಪೆ ಯಾನ್, ಪಂಡ ಮನುಷ್ಯೆ ನರಮನಿ ಓಲು ಪೋಂಡಲ ಓಲು ಪೋಂಡಲ ನಮ ಅಕ್ಲೆನ ಮೋಕೆ ಮಲ್ತಂಡ ಕೆಲವೆರ್ ಕಡೆ ಜೀವಮಾನ ಮುಟ್ಟಲ ಅವೆನ್ ದೀವೊನುವೆರ್. ಇತ್ತೆ ಎಂಕುಲು ಇತ್ತೆ ಮೇರ್ ಬತ್ತದ ಒಂಜಿ ನಲ್ಪ 41 ವರ್ಷ ಆಂಡ್. ಅಕುಲು ಆರ್ ಬನ್ನಾಗ ಅವೇ ಭೂಪಿಂದರ್ ಸಿಂಗ್ ಪಂಡ ಮುಲ್ಪ ಇತ್ತೆರ್. ಅಕುಲು ಮಾತ ಮಸ್ತ್ ಜನ ಒಟ್ಟುಗಿತ್ತೆರ್ ಶುರುಟು. ಆಂಡ ಅವೇ ಬೊಕ್ಕ ಮದ್ಮೆ ಆಂಡ್, ಬೇತೆ ಬೇತೆ ಆಯೆರ್, ಬೇತೆ ಬೇತೆ ಅಕಲಕಲ್ನ ಇಲ್ಲ್ ಆಂಡ್. ಆಂಡಲ ಎಂಕುಲು ಉಂದೊಂಜಿ ಎಂಕಲ್ನ ಒಂಜಿ ಉಂಡತ್ತೆ ಪಂಡ ಮಸ್ತ್ ಕೈತಲ್ದ ಒಂಜಿ ಪರಿವಾರ ಅಂದಂದ್. ಹಾಂ, ಮಸ್ತ್ ಮೋಕೆ ಮಲ್ಪೆರ್. ಎಂಕುಲ್ನ ಅಂಚೆನೆ ಅಕುಲ್ನ ಅಂಚೆನೆ ಜೋಕುಲ್ನ ಅಂಚೆನೆ. ಎಂಕ್ ದಾಲ ಹುಷಾರಿಜ್ಜಿಡ ಅರ್ನ ಮಗಲ್ ಒರ್ತಿ ಡಾಕ್ಟ್ರ್. ಆಲ್ ಪನ್ಪುನಿ ಅಂಚ ಮಲ್ಪೊಡ್ಚಿ ಇಂಚ ಮಲ್ಪೊಡ್ಚಿ, ಸ್ಟ್ರೆಸ್ಸಿಗೆ ಎತ್ತೊನೊಡ್ಚಿ ಪಂಡ ಹೆಚ್ಚ ಚಿಂತೆ ಮಲ್ಪೊಡ್ಚಿ ಅಂಚ ಪೂರ ಪಂಡ ಮಸ್ತ್ ಒರಿಯನ ಒರಿಯ ಎಂಕುಲು ಖಾಲಿ ಎನ್ನನೆತ್ತ ಯಾನ್ ಅಕಲ್ನೆಲ ಮಲ್ಪೆ. ಅಕಲೆಗ್ ಒರ ಇಡೀ ಇಲ್ಲಡ್ ಕೊರೋನಾ ಆದಿತ್ತುಂಡು ಪಂಡ ಮಸ್ತ್ ಪಂಡ ಅದಗ ಎಂಕುಲ್ಲ ಐಡ್ದ್ ಬೊಕ ಯಾನ್ ಅಂಚ ಮಲ್ತಿನೆಕ್ ಅಲ್ ದಾಲ ಇಜ್ಜಿ, ಏತ್ ಮಾತ ಸಾಮಾನು ಪತ್ತೊಂದು ಬೈದೊಲು, ಏತ್ ಸಾಮಾನು ಎಂಕಲೆಗ್ ಅಂದಂದು. ಅಂಚ ಅಕಲೆಗ್ ಯಾನ್ ಇತ್ತೆ ಒಂಜಿ ವೇಳೆ ಎಂಕುಲು ಅವೆ ಊರುಗು ಪೂರ ಬುಡ್ದು ಬತ್ತುಂಡಲ ಅಕಲ್ನ ನೆನೆಪು ಏಪಲ ಉಪ್ಪುಂಡು. ಕೆಲವೆರ್ನ ಮಸ್ತ್ ಎಂಚಿನ ಪನ್ಪೆರ್ ಮೋಕೆ ಒಡಿಲ ಪೋಪುಜಿ. ಯಾನ್ ಏಪಲ ಮೋಕೆ ಮೋಕೆ ಪನ್ಪೆ, ಎಂಕ್ ಅವು ಬೋಡುಲ, ಯಾನ್ ಕೊರ್ಪೆಲ ಅವೆನ್ ದೆತೊನೊಡ್ಲ ಅಂಚ ಎನ್ನ ಒಂಜಿ ಆಶೆ. ತೂಲೆ ಪೂರ ತೂಯರ್ ನಿಕುಲು ಯಾನ್ ಪಾತೆರೊಂದಿತ್ತಿನಕನೆ ಉಂದೊಂಜಿ ಕಾರ್ದ ಒಂಜಿ ಉಂದು ಬೇತೆ ಬೇತೆ ನಮೂನೆದ ಮುಲ್ಪ ಉಂದೊಂಜಿ ಉಂದು ಪೇಂಟೆ ಉಂಡತೆ ಮಲ್ಲ ಪೇಂಟೆ ಉಂದು ಅಂದ್. ಹಾಂ, ಅನಿ ಏರ ಬರ ಬೈದಿನಿ ನಮ್ಮ ಇಲ್ಲಗ್ ಬ ಉಂಬೆತುಲ್ಲ ಪೋಕ್ರಿ ಒಂಜಿ ಗಳಿಗೆ ಕುಲ್ಲುಜೆ ನನ್ನ ಬೊಕ್ಕ ಪೋದು ಚೆಪ್ಪುವೆನ ಅಂದ್. ಕುಲು ದೇವೆರ್ ಲೆಕ್ಕ.